ಹೆಲೋ ಫ್ರೆಂಡ್ಸ್, ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೇನು ಮಾತರೆಲ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ ಇನಿ ಮುಲ್ಪ ಯಾನ್ ಲೂಸ್ ಮೋಷನ್ಗೆ ಅಂಚನೆ ಆಸಿಡಿಟಿಗೆ ಇಲ್ಲಡೆ ಒಂಜಿ ಮರ್ದು ಎಂಚ ಮಲ್ಪೊಲಿ ಪಂದ ಪಣ್ಣೊಂದುಲ್ಲೆ. ನಿಕ್ಲೆಗ್ ನೆಟ್ ಒವೇ ರೀತಿದ ಡೌಟ್ಸ್ ಇತ್ತನ ಖಂಡಿತ ಎಂಕ್ ಕಮೆಂಟ್ ಮಲ್ತಕೇನ್ಲೆ ಯಾನ್ ಖಂಡಿತ ಅವು ಎಂಚ ದಾದಂದು ಪನ್ಪೆ. ಅಂಚನೆ ನಿಕುಲ್ ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವಿನ್ ಪ್ರೆಸ್ ಮಲ್ತನ ನಿಕ್ಲಿಗೆ ಎನ್ನ ಒವೇ ವಿಡಿಯೋ ಅಪ್ಲೋಡ್ ಆಂಡ ಫಸ್ಟ್ ನೋಟಿಫಿಕೇಶನ್ ತೆಕ್ಕೊಂಡು. ಇದು ನಮ್ಮ ಫಸ್ಟ್ ಲೂಸ್ ಮೋಷನ್ಗೆ ಮರ್ದು ಒಂದು ಕಾಲಜೀರಿಗೆ ಅಂಗಡಿಡು ತಿಕ್ಕೊಂಡು ಮಸ್ತ್ ಕೈಪೆ ಪೆದ್ದೊಲ್ದಿಗೂ ಸುರೂತ ಕೊರ್ಪುನ ಕಷಾಯನೇ ಕಾಲಜೀರಿಗ ಕಷಾಯ. ಅವು ಎಂಚ ಪಂದಿ ಯಾನು ನೆಕ್ಸ್ಟ್ ವೀಡಿಯೋಡು ಪನ್ಪೆ. ಇತ್ತೆ ಯಾನು ಒಂಜಿ ಗ್ಯಾಸಡ್ ಫಸ್ಟ್ ಒಂಜಿ ಓಡು ದಿವೊನ್ವೆ ನೆಕ್ ಓಡು ಕಷಾಯ ಅಂದ್ಲ ಪನ್ಪೆರು. ಒಂದು ಓಡು ಬೆಚ್ಚಾಯಿ ಬೊಕ್ಕ ನಮ್ಮ ಪಾಡೋಡು ಒಂಜಿ ವೇಳೆ ಓಡು ಇಜ್ಜಿನ ಬೇತೆ ತವಲ ಆಪುಂಡು ಬಣಲೆಲ ಆಪುಂಡು. ಇತ್ತೆ ಒಂದು ಓಡು ಬೆಚ್ಚಾಯಿ ಬೊಕ್ಕ ಒಂಜಿ ಚಮಚ ಕಾಲಜೀರಿಗೆ ಅವೇ ಚಮಚಡು ಒಂಜಿ ಚಮಚ ಚಾತ ಪುಡಿ ನಮ್ಮ ಚಾ ಮಲ್ಪೋತ ಅವು ಪೊಡಿ ಪಾಡ್ದು ಇಂಚ ಫ್ರೈ ಮಲ್ಪೊಡು. ಒಂದೊಂದು ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು. ಅವು ಕರ್ಚೋಡು ಫ್ರೈ ಆಯ್ಲಕ್ಕನೆ ಕರ್ಚೊಂದು ಬರ್ಪುಂಡು ಅಂಚ ಅವು ಮಸ್ತ್ ಕಪ್ಪ ಆಪುಂಡು ಕರ್ಚದು ಆತ್ನೆಟ ನಮ್ಮ ಫ್ರೈ ಮಲ್ಪೊಡು. ಈ ಮರ್ದನ ಜೋರು ಲೂಸ್ ಮೋಷನ್ ಇತ್ತಂಡ ರೆಡ್ ಸಲ ಇಜ್ಜಿಂಡ ಮೀಡಿಯಮ್ ಇತ್ತಂಡ ಜಾಸ್ತಿ ಲೂಸ್ ಮೋಷನ್ ಇಜ್ಜಿ ಇದು ಸ್ಟಾರ್ಟ್ ಆಯ್ನಿ ಪಂಡ ಒಂಜಿ ಸಲ ಪರ್ಲೆ ಖಂಡಿತ ನಿಕ್ಲೆಗ ರಿಸಲ್ಟ್ ತಿಕ್ಕೊಂಡು ಲೂಸ್ ಮೋಷನ್ ಸ್ಟಾಪ್ ಆಪುಂಡು. ಇತ್ತೆ ಒಂದು ಕಾಯಿಂಡು ಶೋಕು ಇತ್ತೆ ಅನ್ನಕ್ಕೆ ಒಂಜಿ ಗ್ಲಾಸ್ ನೀರು ಪಾಡೊಂದುಲ್ಲೆ. ಶೋಕು ಕಾಯಿದಾಯಿ ಬೊಕ್ಕ ನಮ್ಮ ಒಂಜಿ ಗ್ಲಾಸ್ ನೀರು ಪಾಡುಡು. ನೆಕ್ಕಿತೆ ಯಾನೊಂಜಿ ಅರ್ಧ ಚಮಚ ಉಪ್ಪು ಇತ್ತೆ ಒಂದು ಒಟ್ಟಿಗೆ ಕೊದ್ಯೋಡು. ಒಂದು ಕೊದ್ದಿದ್ದು ಒಂಜಿ ಕಾಲು ಭಾಗ ಆವಡು ಒಂಜಿ ಗ್ಲಾಸ್ ನೀರು ಪಂಡ ಕಾಲು ಗ್ಲಾಸ್ ನೀರು ಆವಡು ಆತ್ನೆಟ ನಮ್ಮಂದಿನ ಕೊದ್ಯರೆ ಬುಡ್ಕ ಬೊಕ್ಕ ಒಂದು ಎಲ್ಯ ಜೋಕ್ಲೆಗ್ ಕೊರ್ಪುನ ಬುಡ್ಚಿ 5 ವರ್ಷದ್ದು ಮಿತ್ತದ ಜೋಕ್ಲೆಗ್ ಕೊರುಲಿ ಅವಲ 5 ml ಕೊರುಡು ದಯಪಂಡ ನೆಟ್ಟಿಯಾನ ಕಾಲಜೀರಿಗೆ ಪಾಡ್ದೆ ಅವು ಮಸ್ತ್ ಹೀಟ್ ಮಲ್ಲಕ್ಲೆಗಾಂಡ ಕಾಲು ಗ್ಲಾಸನ್ನು ಬೆಚ್ಚ ಪರಡು ಮಸ್ತ್ ಪರಿಣಾಮಕಾರಿ ಅವು. ಇತ್ತೆ ಒಂದು ಯಾವ ಗ್ಯಾಸ್ ಬಂದ್ ಮಲ್ತೆ ಇಂಚಿಡು ತುಲೆ ಲಿಂಬು ದಿವಂದೆ ಬೊಕ ಒಂಜಿ ವಾಟಿಗೆ ಅರಿಪೆ ದಿವಂದೆ. ಇದು ಈ ಅರಿಪೆನ ನಮ್ಮ ಅರಿಪೆಡು ತುಲೆ ಒಂಜಿ ಗ್ಲಾಸ್ ಪಾಡ್ದಿತ್ತೆ. ಇತ್ತೆ ಆಯಿನಿ ಈತೆ ಕೊದ್ದಿದ್ದು ಅವು ಈತೆ ಆವಡು ಅಪ್ಪಗನೆ ಸ್ಟ್ರಾಂಗ್ ಇಪ್ಪಡು ಒಂದು ಮರ್ದು ಇತ್ತೆ ಅಂತಲೇ ಅವು ಗ್ಲಾಸಿಗೆ ಪಾಡ್ದು ತೋಚ್ಪಾವಿನಿಕ್ಲೆ ಒಂದೇ ಗ್ಲಾಸ್ಡು ಒಂಜಿ ಗ್ಲಾಸ್ ಎತ್ತೊಂದಿತ್ತೆ ನೀರು ಇತ್ತು ತುಲೆ ಕಾಲೇ ಗ್ಲಾಸ್ ಆಯಿನಿ. ಇತ್ತೆ ನೆಕ್ ನಮ್ಮ ಅರ್ಧ ಲಿಂಬು ಪೂಂಟುಗ ಯಾವು ಅರ್ಧ ಲಿಂಬು ಪೂಂಟುದು ಬೆಚ್ಚನೆ ಪರಡು ಲೂಸ್ ಮೋಷನ್ ಬೇಗ ಗುಣ ಆಪುಂಡು. ನಮ್ಮ ಒವೇ ರೀತಿ ಮೆಡಿಕಲ್ಡ್ ಅಥವಾ ಡಾಕ್ಟರ್ ನಡೆಪೋದು ಮರ್ದು ಕೊನೋಡೊಂದಿಜ್ಜಿ ಖಂಡಿತ ಒಂದು ವರ್ಕ್ ಆಪುಂಡು. ಒಂದು ನಮ್ಮ ಒಂಜಿ ಹಳ್ಳಿ ಮರ್ದು ನಿಕ್ಲಿಗೆ ಇಷ್ಟ ಆಂಡಂದು ಎನ್ನಿವೆ ಬೊಕ್ ನನ್ನಲ ದಾದಾಂಡ ಡೌಟ್ಸ್ ಇತ್ತನ ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಅಂಚ ನನಾತ್ ಜನಕ್ಕೆ ಕಡಪುಡ್ಲೆ ಅಕ್ಲೆಗ್ಲ ಈ ಮರ್ದು ಗೊತ್ತಾವಡು ಅಕ್ಲೆಗ್ಲ ಹೆಲ್ಪ್ ಆವಡು. ನನ್ನ ಯಾನ ನೆಕ್ಸ್ಟ್ ಬತ್ತದು ಆ್ಯಸಿಡಿಟಿಗೆ ಒಂಜಿ ಮರ್ದು ಪನ್ಪೆ ಒಂದು ಕಷಾಯ ಆಂಡ್ ಆ್ಯಸಿಡಿಟಿಗ್ಲ ಅಂಚನೆ ನಮ್ಮ ಇಲ್ಲಲೆ ಮಸ್ತ್ ಆ್ಯಸಿಡಿಟಿ ಇಪ್ಪನಾಗ ಒಂದೇನು ಇಂಚ ಮಲ್ತ ಪಂಡ ಏನೋ ಎಂಚ ನಮೈತೆ ಪರ್ಪನ ಆತೇ ಎಡ್ಡೆ ರಿಸಲ್ಟ್ ಕೊರ್ಪುಂಡು. ನೆಕ್ ಯಾನ್ ಮೂಲು ಅರ್ಧ ಲಿಂಬು ಬೊಕ್ಕ ಒಂಜಿ ಪಿಂಚದಾತು ಸೋಡಾ ಪುಡಿ ಬೊಕ್ಕ ಒಂಜಿ ಅರ್ಧ ಗ್ಲಾಸ್ ನೀರು ಈತೆ ಇತ್ತಂಡ ಆಂಡ್ ಎಲ್ಯ ಜೋಕ್ಲೆಗ್ ಹತ್ತು ಒಂದೇನು ಮಲ್ಲಕ್ಲೆ ಪನೊಂದುಲ್ಲೆ ಎಲ್ಯ ಜೋಕ್ಲೆಗ್ ಬೊಚ್ಚಿ ಇತ್ತೆ ಅರ್ಧ ಲಿಂಬುನು ಯಾನು ಪುಂಟುದು ಒಂಜಿ ವಾಟಿಗೆ ಪಾಡೋನ್ವೆ. ದೆತ್ತಿ ಒನ್ಗ ಲಿಂಬೆದ ರಸನು ಇತ್ತೆ ಒಂಜಿ ಗ್ಲಾಸ್ಗೆ ಒಂಜಿ ಚೂರು ಪಿಂಚದಾತು ಸೋಡಾ ಪುಡಿ ಯಾವು ಅರ್ಧ ಗ್ಲಾಸ್ ನೀರಿಗೆ ಪಿಂಚದಾತು ಸೋಡಾ ಪುಡಿ ಪಾರ್ದು ಮಿಕ್ಸ್ ಮಲ್ತದು ಆಂಡ್ ನಮ್ಮ
ಈತೆ ನೆಕ್ಸ್ಟ್ ಯಾನು ಒಂದು ಲಿಂಬೆದ ರಸನ ನೆಕ್ ಪಾಡುವೆ. ಒಂದು ತುಲೆ ಲಿಂಬೆದ ರಸ ಪಾಡಿಗುಡ್ಲೆ ಏನೋ ಎಂಚ ನೀರು ಪಂಡ ರಿಯಾಕ್ಷನ್ ಆಪುಂಡು ಅಂಚನೆ ಬರ್ಪುಂಡು. ಈ ರಿಯಾಕ್ಷನ್ ನಮ್ಮ ರಪ್ಪ ಪಂಡ ನಮ್ಮ ಆಸಿಡಿಟಿ ಕಮ್ಮಿ ಆಪುಡು. ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತುಯಿನೇಕ್ ಮಸ್ತ್ ಧನ್ಯವಾದ. ಆಯ್ನಾದ ಜನಕ್ಕೆ ಶೇರ್ ಮಲ್ಪ್ಲೆ ಅಕ್ಲೆಗ್ಲ ಹೆಲ್ಪ್ ಆವಡು ಈ ವಿಡಿಯೋ.